ಎಂಕಲ್ನ ಈ ಕ್ಷೇತ್ರ 12 ವರ್ಷ ದುಂಬು ಮುಲ್ ದಾಳ ಇತ್ತಿಜ್ಜಿ ಬೊಕ ಒಂಜಿ ಪುತ್ತೂರುಡು ಒಂಜಿ ಮೇಡ ಕೇಳಿನಾಗ ದುಂಬು ಮಸ್ತ್ ಕೆಲಸ ಆವೊಂದಿತ್ತುಂಡು ಮೂಲು ಒಂಜಿ ದಂಪದ ಬಲಿ ಆವೊಂದಿತ್ತುಂಡು ಅಂದು ಪಂಡೇರು ಅಂಚ ಮೂಲು ಪ್ರಶ್ನೆ ದೀದು ಎಂಚ ಎಂಚಿನ ಆವಡು ಒಂದು ದಾನಾಗ ಮೂಲೊಂಜಿ ವರ್ಷ ವರ್ಷ ಊರದಕ್ಕಲು ಸೇರಿದ್ದು ಒಂಜಿ ಪಾಲಡ್ಕದ ಆ ಕೊಡಮಂದಾಯನ ಒಂಜಿ ದಾಯ ಪಂಡ ದೊಪ್ಪದ ಬಳಿ ಆ ಓಡೊಂದು ಆಂಡು ಅಂಚನೆ ಶುರು ಮಲ್ತದೆ ಶುರುತ್ತ ವರ್ಷ ಬಾರಿ ಎಲ್ಲೆ ನೆಟ್ಟು ಮಲ್ತನ ಅಂಕಲು ಮೇಟದನ್ನ ಏಪ್ರಿಲ್ ಮೇಚದನ್ನ ಮಲ್ತಿತ್ತು ಶನಿವಾರ ಮಲ್ಪನ ಒಂದು ನಿಶ್ಚಯ ಮಲ್ತ ಅಂಚನೆ 16 ವರ್ಷದ ಅವೊಂದು ಊರ್ದ ಜನಕ್ಕಳು ಮಾತ್ರ ಒಟ್ಟು ಸೇರಿದು ಅವೇನ ಮತ್ತೊಂದು ವಿನಃ ಬೇರೆ ದಾಲ ಒಂದಿಜ್ಜೆ ಈಗ ಮಾತೆಲ್ಲ ಏರ್ಲ ಸಂಬಳಗಿತ್ತು ಒಂದು ಕೆಲಸ ಮಕ್ಕಳು ಏರ್ಲ ಅಂಚಾದ ಒಂದು ವರ್ಷ ಜಾಸ್ತಿ ಆವೊಂದುಂಡು ಜನಕ್ಕಳು ಜನ ನಂತರ ಎಲ್ಲ ಮಧ್ಯಾಹ್ನ ಸಾಧಾರಣ ಒಂಜಿ 500 ಜನ ಒಣಸಿ ಬರ್ಪೇರು ಐದು ತುಂಬ ಗಣಹ ಮಾದು ಸತ್ಯನಾರಾಯಣ ಪೂಜೆ ಎಲ್ಲ ಹಾಕೊಂಡು ಅಂಚೆ ವರ್ಷ ಮಲ್ತು ಬಂದಿತ್ತಿನ ಮಾತ್ರ ಎಂಕ್ಲು ಏರೆಗ್ಲ ಮುಲ್ತು ಬೆಂತಿನಕ್ಲಿ ಕೆಲಸ ಮುಲ್ತಿನಕ್ಲಿ ಸಂಬಳ ಅಂದು ಏರೆಗ್ಲ ಇಜ್ಜಿ ಅಂಚಾದ ಎಡ್ಡ ರೀತಿ ನಡ್ತೊಂದು ಬೇತೆ ಮಾತೆಲ್ಲ ಬತ್ತಿನಕ್ಲು ಕಾಣಿಕೆ ಪಾಡ್ದು ಪೋನಾಗ ಈತ ವರ್ಷನೆಲ್ಲ ನಷ್ಟೋಡು ನಷ್ಟ ಆತಜ್ಜಿ ದಯಗೊಂಡ ಮುಲ್ಲು ಕೋವಿಡ್ ಇಪ್ಪನಾಗಲ್ಲ ನಷ್ಟ ಆಪುಂಡ ಏರ್ಲ ಎಂದಿತ್ತ ಅವಳು ಅದು ಎಡ್ಡ ರೀತಿ ನಡ್ತೊಂದು ಅಂಚನೆ ಎಲ್ಲ ಈ ವರ್ಷದ ಲಾಸ್ಟ್ ಶನಿವಾರ ಆಗಿ ನಡೆದ ಹತ್ರ ಆ ಕಾರ್ಯಕ್ರಮವನ್ನು ಮಲ್ತೊಂದುಲ್ಲ ಮಾತೇರ್ನೆಲ್ಲ ಸಹಕಾರ ಆಯಿತು ನೆಟ್ಟು ಜಾಸ್ತಿ ಕೆಲಸ ಮಲ್ತನಕ್ಕಲು ಕಮ್ಮಿ ಕೆಲಸ ಮಲ್ತನಕ್ಕಲು ಒಂದು ಆಲ ಇಜ್ಜಿ ಸುಧಾಕರ್ ಆಯ್ತಾ ಕಾರ್ಯದರ್ಶಿ ಆದುರ್ಲೇರು ಅಂಚೆ ಬೊಕ ಮೂಲ ಜಗದೀಶ್ ಆಯ್ತಾ ಟ್ರೆಜರರ್ ಆದುರ್ಲೇರು ಯಾನ್ ಒಂಜಿ ಆಯ್ತಾ ಅಧ್ಯಕ್ಷ ಆದುರ್ಲೆ ಬಾಕಿ ದಕ್ಕಲು ಉಪಾಧ್ಯಕ್ಷರು ಪೂರ ಆದುರ್ಲೇರು ಇತ್ತ ರಾತ್ರಿ ಮಸ್ತ್ ಜನ ಮೂರು ಕೂಡ ಸೇರಿದು ಇಂಚನ ಮಲ್ಪನ ಎಲ್ಲದ ಅಂದದ್ದು ಮಲ್ಪನೆಟ್ಟುರ್ಲೇರು ಅಂಚನೆ ವರ್ಷ ನಡತೊಂದುಂಡು ನನನ ನಡಪಂದ ಏಕೊಂಡ ನೆಕ್ ಶೀಟ್ ಬಾಡಿಯ ಬೊಕ್ಕ ಐಕ್ ದುಂಬುದ ಕಲಿ ಶೀಟ್ ಬಾಡ್ದಿತ್ತ ಈ ಒಂಜಿ ವರ್ಷ ಪಿರಿಯಾಡ್ದು ನೆಕ್ಲ ಬಾಡಿಯ ಒಂಜಿ ವರ್ಷ ಬರ್ಸ ಬತ್ತಿತ್ತಂದು ಅವಳು ಬಾರಿ ಕಷ್ಟ ಆದಿತ್ತು ಐಕತ್ತ ಶೀಟ್ ಬಾಡ್ನೆ ಅಂಚಾದ ಇತ್ತಿನ ಒಟ್ಟುಗಾಯನ ದುಡ್ಡು ಬ್ಯಾಂಕ್ ಹಿಡಿದು ಆ ಬಡ್ಡಿ ಹಿಡ್ದು ಬೋರ್ಡಿನ ಹಣ ಮಾತ್ರ ಗೆತ್ತೊಂದಿಲ್ಲ ಇಜ್ಜಿಂದ ಅಂಚನೆ ಇತ್ತು ಮಾತೆರೆಗೊಂದು ದಂಪದಲ್ಲಿ ಮಲ್ಪೋಡು ಅಂತ ಆಸೆ ಇರ್ತೇನೆ ಇಂಥ ಮಾತೆಲ್ಲ ಒಕ್ಕಲೆ ಅಭಿಪ್ರಾಯ ಇಂಚ ಮಾತೆರನ ಅಭಿಪ್ರಾಯ ಇಂಚ ಐಕೆ ಮಲ್ಪಡ ನನಗೆ ಮಾತೆ ಆವಡತ್ತ ಎನ್ನ ಸಹಕಾರ ಸಂಪೂರ್ಣ ಮಲ್ಪುಗಂಡಿರ ಅಂಚ ಬತ್ತಿ ಪುತ್ತೂರು ಬಂದು ಬಡ್ಡಿನಿಂದ ಪ್ರಶ್ನೆ ದೀಪ ಅಂಚ ಪಕ್ಕ ಪಾಡ್ಲಕ್ಕೆಲ್ಲ ಹೋಗ್ತು ಕಂಡು ಕಮಿಟಿಗಳು ಅವ್ರು ಮಲ್ಪಾಟ ಬಂಡರ ಕೊರ್ಪಂದಕ್ಕೆ ಹೋಗ್ತೀವಿ ಕಲ್ಬಕ್ಕ ಅಂಚೆ ತಿಂಗಳು ಕೋಲ ಮಲ್ಪುನಂದು ಡಿಸೆಂಬರ್ ಶನಿವಾರ ಲಾಸ್ಟ್ ಮಲ್ಪುನಂದು ನೆಚ್ಚೆ ಮಲ್ತು ಕೆಲವು ವರ್ಷ ಇವಾಗ 12 ವರ್ಷ ಕೊರಡು ನಡ್ತಂದು ಮಾತ್ರೆಗಳನ್ನು ಮತ್ತು ಜಾಗದ ಬಗ್ಗೆ ಅಭಿಮಾನ ಕಳ್ಳ ಅಂಚ ಮಾತೆಲ್ಲ ನಿಮ್ಮಲ್ಪ ಸೇರಿದ ಎಡ್ಡ ರೀತಿ ಇತೊರ್ತು ನಡ್ತಂದು ನಾನು ನಿತ್ಯದಲ್ಲಿ ನಡಪು ಎಲ್ಲ ಬಂಡ ಬೇರೆ ಬಂಡ ಬೇರೆ ಬಂಡ ಒಂದು ಬಣ್ಣ ಒಂಜಿ 2 ಮಿನಿಟ್ ಆಗುದು ಪಕ್ಕ ಬರ್ತದೆ ಬಂಡಾರಿಗೆ ಇರ್ತದೆ ಎಣ್ಣೆ ಮೇಲೆ ಬರ್ತದೆ ಸರಿ